ತುಳುನಾಡದ ಮಾತರಿಕ್ಲ ಎನ್ನ ಉಡಲ್ ದಿಂಜಿ ಸುಲ್ಮೆಲು ನಿಗಲ್ ತುವಂದುಲ್ಲರು ಸುಮಾ ಲೈಫ್ ಸ್ಟೈಲ್ ನಿಗಲ್ ನನ್ನ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಹತ್ತು ಸೇರ್ಪಂಡ ಇತ್ತೇನೆ ಆಲೆ ಅಂಚನೆ ಕೈತಲ್ ತೋಜು ನಂಚಿತನ ಗಂಟದ ಚಿಹ್ನೆಯನ್ನು ಪ್ರೆಸ್ ಮಲ್ಪ್ಲೆ ಅಪಗ ಯಾನ್ ಪಾಡು ನಂಚಿನ ಪ್ರತಿಯೊಂದು ವಿಡಿಯೋಲ ನಿಗ್ಲೆ ನೋಟಿಫಿಕೇಶನ್ ಮುಖಾಂತರ ನಿಗ್ಲಿನ ತಲುಪುಂಡು ನಿಗ್ಲಿಗಳ ಸುಲಭವಾದ ವೀಡಿಯೋಸ್ ಪುರ ತೋಳಿ ಓಕೆ ಯಾನಿನಿ ಪನ್ನೀರ್ ಬಟರ್ ಮಸಾಲ ಮಲ್ತೊಂದುಲ್ಲೆ ಈ ಪನ್ನೀರ್ ಬಟರ್ ಮಸಾಲ ಮಲ್ಪೆರ ಬುಡಿತಿನಂಚಿನ ಸಾಮಗ್ರಿలను ഞാൻ ದಾದಬರದೆ ತೊಂದೆ ಪಂದು ಇತ್ತೆ ಒಂದೊಂದು ಜನ ಮತ್ತು ಒಂದು ಪೋಯಿ ಯಾನ್ ಮೂಲು ಒಂಜಿ ಕಪ್ತದ ಪನ್ನೀರ್ದ ತೊಂದೆ ರಡ್ಡು ಮಲ್ಲ ಸೈಜ್ದ ನೀರುಳ್ಳಿನ ಕಟ್ ಮಲ್ದಿ ಒಂದೆ ಅಂಚನೆ ರಡ್ಡು ಮಲ್ಲ ಸೈಜ್ದ ಟೊಮೆಟೋನ ಕಟ್ ಮಲ್ದಿ ಒಂದೆ ಒಂದು ಚಮಚದ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ತೊಂದೆ ಒಂತೆ ಬಟರ್ ಒಂದು ಚಮಚದ ಮುಂಚಿತೆ ಪುಡಿ 2 ಚಮಚದ ಗರಂ ಮಸಾಲ ಪುಡಿ 1 ಚಮಚದ ಮಂಜಲ್ದ ಪುಡಿ ಅಂಚನೆ ಒಂಜಿ 2 ಪೀಸ್ ಚೆಕ್ಕೆ ಒಂಜಿ 2 ಲವಂಗ ಒಂತೆ ಏಲಕ್ಕಿದೆ ತೊಂದೆ ಅರ್ಧ ಕಪ್ತದ ಗೋಡಂಬಿ 2 ಟೀ ಸ್ಪೂನ್ ತುಪ್ಪ ರುಚಿಗೆ ತಕ್ಕಾದ ಉಪ್ಪು ಮೂಲು ಯಾನಿತ್ತೆ ಒಂಜಿ ಪಾತ್ರೆನ ಬೆಚ್ಚೇರದಿ ಒಂದೆ ಅಂಚನೆ ನೆಕ್ಕಿತ್ತೆ 2 ಚಮಚದ ಯಾನ ತುಪ್ಪನ ಪಾಡೋನ್ವೆ ಇತ್ತೆ ಈ ತುಪ್ಪ ಕರಗದ ಚೂರು ಬೆಚ್ಚಾಯಿ ಒಟ್ಟಿಗೂ ನೆಕ್ ಕಟ್ ಮಾಡ್ದಿ ನಂಚಿನ 2 ನೀರುಳ್ಳಿನ ಪಾಡೋನ್ವೆ ಇತ್ತೆ ನೀರುಳ್ಳಿ ನಮ್ಗೆ ಚೂರು ಕಲರ್ ಚೇಂಜ್ ಆಪನಡ ನಾನು ಇಂಚನೆ ಶೋ ಕೂಡ ನಮ್ಮ ಫ್ರೈ ಮಲ್ತೊನ್ಗ ಅಂಚನೆ ಯಾನ್ ಮೂಲು ನೀರುಳ್ಳಿ ಬೇಗನೆ ಫ್ರೈ ಆಯರ ಬಡತ್ತು ಒಂಜಿ ಅರ್ಧ ಚಮಚದ ಅದು ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಪಾಡ್ದು ನಮ್ಮತ್ತೆ ಶೋ ಕೂಡ ಫ್ರೈ ಮಲ್ತೊನ್ಗ ಓಕೆ ತುಲೆ ಇತ್ತೆ ನೀರುಳ್ಳಿ ಕಲರ್ ಚೇಂಜ್ ಆತನತೆ ಇತ್ತೆ ನಮ್ಮ ಕಟ್ ಮಲ್ದಿ ನಂಚಿನ 2 ಟೊಮೆಟೋನು ಸಹ ಪಾಡೋನ್ಗ ಟೊಮೆಟೊ ಪಾಡ್ದಿತ್ತ ಶೋ ಕೂಡನೆಲ್ಲ ಫ್ರೈ ಮಲ್ತೊನ್ಗ ಇತ್ತೆ ಈ ಟೊಮೆಟೊಲ ನೀರುಳ್ಳಿಲ ಶೋ ಕೂಡ ಫ್ರೈ ಆವಡು ಅಂಚನೆ ಇತ್ತೆ ಲಾಸ್ಟ್ಗೆ ನಮ್ಮ ಅವರ ಕೈಯಲ್ಲಿ ಪಾಡ್ತಿರ್ಗ ಒಂದು ನೆಕ್ ಒಂಜಿ ಅರ್ಧ ಕಪ್ತಾದ ಗೋಡಂಬಿನ ಪಾಡೋನ್ಗ ಇತ್ತೆ ಈ ಗೋಡಂಬಿ ಟೊಮೆಟೊ ನೀರುಳ್ಳಿನ ಹೊರ ಶೋ ಕೂಡ ಚೂರು ಕೊತ್ತೊನ್ಗ ಓಕೆ ಇಂದಿತ್ತೆ ರೆಡಿ ಆತನತಿ ನೆನ್ನಿತ್ತೆ ನಮ್ಮ ಒಂಜಿ ಮಿಕ್ಸ್ ಜಾರ್ಗೆ ಪಾಡೊಂದುಲ್ಲೆ ಅಂಚನೆ ನೆಕ್ಕಿತ್ತೆ ಒಂಜಿ ಕಪ್ತದ ನೀರು ಪಾಡೋನ್ವೆ ಅಂಚನೆ ನೆನ್ನಿತ್ತೆ ಅನ್ನ ನೈಸ್ಡೆ ಕಡೆ ಒಂದೆ ಓಕೆ ಇತ್ತೆ ನಮ್ಮ ಕುಡೋರ ಪಾತ್ರೆನ ಬೆಚ್ಚೇರದಿ ಒನ್ಗ ನೆಕ್ಕಿತ್ತೆ ಬೆಚ್ಚಾಯಿ ಒಟ್ಟೋಗು ಒಂದು ಪೀಸ್ ಬಟರ್ ಪಾಡೋನ್ಗ ಬಟರ್ ಇತ್ತೆ ಕರಗದ ಚೂರು ಬೆಚ್ಚಾಯಿ ಒಟ್ಟೋಗು ನೆಕ್ 2 ಚೆಕ್ಕೆ 2 ಲವಂಗ ಅಂಚನೆ ಚೂರು ಏಲಕ್ಕಿನ ಪಾರ್ದು ಶೋ ಕೂಡ ಚೂರು ಕೊತ್ತೊನ್ಗ ಅಂಚನೆ ಇತ್ತೆ ನಮ್ಮ ನೆಕ್ ಕಡೆ ದೀವ್ ನಂಚಿನ ಮಸಾಲದಾದ ಉಂಡು ಅವೇನಿತ್ತೆ ಪಾರ್ದು ಶೋ ಕೂಡ ಮಿಕ್ಸ್ ಮಲ್ತೊನ್ಗ ನಿತ್ತೆ ಚೂರು ಕುದಿಯರ ಸ್ಟಾರ್ಟ್ ಆಗಿ ಒಟ್ಟಿಗೂ ನೆಕ್ಕಿತೆ 1 ಚಮಚದ ಯಾನ ಮುಂಚಿತೆ ಪುಡಿ ಪಾಡೊಂದುಲ್ಲೆ 2 ಚಮಚದ ಗರಂ ಮಸಾಲ ಪುಡಿ 1 ಚಮಚದ ಮಂಜಲ್ದ ಪುಡಿ 1 ಚಮಚದ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅಂಚನೆ 1 ಚಮಚದ ಉಪ್ಪು ನಾನು ಈ ತರ ಪಾಡ್ದೆ ಅಂತ ಶೋ ಕೂಡ ಮಿಕ್ಸ್ ಮಲ್ತೊನ್ವೆ ತುಲೆ ಇತ್ತೆಂದು ಶೋ ಕೂಡ ಕುದಿ ಬರೋದುಂಡತೆ ಇತ್ತೆ ನಮ್ಮ ನೆಕ್ ಒಂಜಿ ಕಪ್ದಾದ ಪನ್ನೀರ್ನ ಪಾಡೊಂದುಲ್ಪ ಅಂತೆ ಪನ್ನೀರ್ ಪಾಡ್ದು ನೆನಿತೆ ಶೋ ಕೂಡ ಅವರ ಮಿಕ್ಸ್ ಮಲ್ತದೆ ಒಂಜಿ ಮುಚ್ಚಲ ಮುಚ್ಚಿದಿರ್ದು ನೆನ್ನೆ ಒಂಜಿ 2 ನಿಮಿಷ ಮುಟ್ಟ ಇಂಚನೆ ಕುದಿಯರ ಬುಡ್ಕ ಓಕೆ ಇತ್ತೆ ಒಂಜಿ 2 ನಿಮಿಷ ಆತಂಡು ತುಲೆ ನಿತೆ ಶೋ ಕೂಡ ಬೇಯ್ದಂಡು ತೂಂದುಲ್ಲರೆ ನೆನ್ನಿತ್ತೆ ನಮ್ಮ ಗ್ಯಾಸ್ ಆಫ್ ಮಲ್ತದೆ ಯಾನಿಗ್ಲೆ ಸರ್ವ್ ಮಲ್ತೋಜವೆ ಓಕೆ ಫ್ರೆಂಡ್ಸ್ ತೋಂದುಲರೆ ಇತ್ತೆ ಪನ್ನೀರ್ ಬಟರ್ ಮಸಾಲ ರೆಡಿ ಆತನ ಮಸ್ತ್ ಸುಲಭವಾದ ಮಲ್ತೋನಂಚಿನ ಈ ರೆಸಿಪಿ ಖಂಡಿತವಾತ್ಲ ಇನ್ನಿತ ನಿಗ್ಲೆಗೆ ಇಷ್ಟ ಆತನ ಪಂಡಿ ಯಾನು ಎನ್ನೆನ್ನೆ ಫ್ರೆಂಡ್ಸ್ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬರ್ ಅಂತೂ ಮರಪೋರ್ಚಿ ಅಂಚನೆ ಇನ್ನಿತ ಎನ್ನ ಈ ವಿಡಿಯೋ ತಿನ್ನ ನಿಗ್ಲೆನ ಮಾತರೆಗ್ಲ ಧನ್ಯವಾದಗಳನ್ನು ಸಮರ್ಪಣೆ ಮಲ್ತೊಂದು ಇನ್ನಿಕ್ಕೆ ಯಾನು ಈ ವಿಡಿಯೋನ ಎಂಡ್ ಮಲ್ತೊಂದುಲ್ಲೆ ಎಲ್ಲ ತಿಕ್ವಿ ನಿಗ್ಲಿ ಪಸತೊಂಜು ವಿಡಿಯೋ ದೊಟ್ಟುಗು ಅಡೆ ಮುಟ್ಟಾಗ ನಿಗ್ಲೆ ಕಾತೊಂದು ಪ್ಲೇ ಟೇಕ್ ಕೇರ್ ಬೈ ಬಾಯ್